ಹಾಯ್ ಮಾತ್ರೆಲ್ಲ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಶ್ರೀ ಕನ್ಯಾ ದೇವಾಡಿಗ ಯೂಟ್ಯೂಬ್ ಚಾನಲ್. ಸೊ ನಿಕುಲ್ ಮಾತ ಎಂಚೊಲ್ಲರು ನಿಕುಲ್ 2 ಜನಲ್ಲ ಹುಷಾರಿಲ್ಲ ಇನ್ನೇನು ನಮ್ಮ ಬರಿಟ್ ಕುಲ್ದಿರು ವಿಶೇಷವಾದ ಪಂಡ ನಿಕುಲ್ ಇನ್ನು ಹೊಸ ರೆಸಿಪಿ ಬರೋದಿಲ್ಲ ಅದೇ ರೆಸಿಪಿ. ಹಾಯ್ ನಮಸ್ಕಾರ. ಇಲ್ಲಿ ಒಂಜಿ ನಮ್ಮ ಅವಿಲ್ ಮಿಲ್ಕ್ ಮಂತ್ಪುಗ ಅವಿಲ್ ಮಿಲ್ಕ್ ನಿಕುಲ್ ಕೇನ್ ದಿಪ್ಪರು ಸರಿ ಮಸ್ತ್ ಶೆಕೆ ಉಂಡು. ಈ ಶೆಕೆ ನಮ್ಮ ದದಂಡಲ ಒಂಜಿ ಕೂಲಾಯಿನ ಜ್ಯೂಸ್ ಅವಡು ದದಂಡಲ ಒಂಜಿ ಪರೋಡು ನಮ್ಮ. ಸೊ ಐಕೋಸ್ಕರ ಅವಿಲ್ ಮಿಲ್ಕ್ ಅತ್ತ ದದಂಡಲ ಚಿಕ್ಕು ಜ್ಯೂಸು ಇಂಚಿನ ತಂಪು ಪಾನೀಯ ಮಾತ ಪರೋಡು ಐಕಿಂಕುಲಿನಿ ಅವಿಲ್ ಮಿಲ್ಕ್ ಮಲ್ತೊಂದುಲ್ಲ. ಇನಿ ಅಮ್ಮ ತೋಜವೇರೆ ಇಂಚ ಮಲ್ಪುನ್ ಪಂದ್ ಇಲ್ಲಡೆ ಕುಲ್ದು ನಿಕ್ಲೆ ಎಲ್ಲ ಮಲ್ಪೋಲಿ ಆರಾಮ್ಸೆ ಮಲ್ಪೋಲಿ ಕುಲ್ದು ಪರೋಲಿ. ಇತ್ತು ಅವಿಲ್ ಮಿಲ್ಕ್ ಎಂಚ ಮಲ್ಪುನ್ ಪಂದ್ ನಮ್ಮ ಪಂದು ಕೊರ್ಪೇರು ನಿಕುಲ್ ತೂಲೆ ನಿಕುಲ್ ಜ್ಯೂಸ್ ಮಲ್ಪೋ. ಓಕೆ ಒಂದು ರೆಡ್ ಪರ್ಂದ್ ಇದು ಬೊಕ್ಕ ಒಂಜಿ 4 ಟೀ ಸ್ಪೂನ್ ಸಕ್ಕರೆ ಬೋಡ್ನಿಕ್ 5 ಗ್ರಾಮ್ ಸಾಕು ನೆಲಗಡ್ಲೆ ಇನ್ನು ಕಡ್ಲೆ ಇಂಚಿನ ಕೊಂದಿ ಪೇರುಂಟ ಕೈ ಪೇರುಂಡೆ ಅಂದ ಅವು ಒಂಚೂರು ಫ್ರೈ ಮಾಡ್ಕೊಡು ಒಂಥರ ಕ್ರಿಸ್ಪಿ ಆವಡು. ಬೊಕ್ಕ 1 ಕಪ್ಪು ಬಜಿಲ್ ಅರ್ಧ ಲೀಟರ್ ಪೇರು ಒಂದು ಬೆಚ್ಚ ಮಂತದ್ದು ಕೋಲ್ಡ್ ದಿತ್ತೆ ಒಂತೆ ಟೂಟಿ ಫ್ರೂಟಿ ಒಂಚೂರು ಡ್ರೈ ಫ್ರೂಟ್ಸ್ ದ್ರಾಕ್ಷಿ ಕೊರೆಂಟ ಪೂರ ಅಂಚೆ ಮತ್ತೆ ಯೂಸ್ ಇಟ್ಲಿ ಗೋಪುರ ಲೈಕೊಂಡು ಪಾಡೋಲಿ ಬಾದಾಮ್ ಇತ್ತನ ಬಾದಾಮ್ ಪಾಡೋಲಿ ಪಿಸ್ತಾ ಬೋಡಿತ ಪಿಸ್ತಾ ಪಾಡೋಲಿ ಎಂಡ ಎತ್ತೆ ಇತ್ತೆ ಹಾಕೊಂಡು ಬರೀ ದಿನ ಯಾನ್ ತಿಂತೆ. ಓಕೆ ಇಂಚ ಮಾಡ್ಕೊಂಡು ಒಂಚೂರು ಕಟ್ ಮಾಡ್ಬೇಡ నేను ಕಟ್ ಮಾಡ್ತದ್ದು ಹೌದಾನೆ ಕಲ್ಲರ್ ಇಂಚ ಓ ಅಂತೆ ಓ ಪರ್ದು ಪಂಡೇರು ಹಿಂಗೆ ಬೇತೆ ಪರ್ದು ತಿಕ್ಕಿಚ್ಚಿ ಕದೋಳಿ ತಿಕ್ಕಿಚ್ಚಿ ನೇಂದ್ರ ಒಂದು ಪಚ್ಚಪ್ಪ ಅರ್ದಿತ್ತನ ಅವಲ ಪಾಡೋಲಿ ಕೇವಂತಿ ಸಿಕ್ತಂದ ಕದೋಲಿ ಇತ್ತನ ಕದೋಲಿ ಪಾಡೋಲಿ ಮತ್ತೆ ఇంకా ಪರ್ದು ತಿಕ್ಕಿಚ್ಚಿ నేను ಸಣ್ಣ ಕಟ್ ಮಾಡ್ತದ್ದು ಸಣ್ಣ ಸಣ್ಣ ಕಟ್ ಮಾಡ್ಕೊಡಿಗೆ ಇಂಚೆಲ್ಲ ಕಟ್ ಮಾಡ್ಕೊಳ್ಳಿ ಮಲ್ಕೊಂಡು ಸ್ಮ್ಯಾಶ್ ಆಯ್ತಾ ಸ್ಮ್ಯಾಶ್ ಮಾಡ್ಕೊಡು ಕಟ್ ಮಾಡ್ತಂದ್ರೆ ಈಸಿ ಆಗುತ್ತೆ. ಸಕ್ಕರೆ 8 ಟೀ ಸ್ಪೂನ್ ಸಕ್ಕರೆ ಏತು ಚೀಪೆ ಬೋಡುವಾತು ಒಂದು 4 ಟೀ ಸ್ಪೂನ್ ಪಾಡೋಲಿ. ಶುಗರ್ ಇತ್ತಿನಕ್ಕಳು ಕಮ್ಮಿ ಮಾಡಲಿ ಶುಗರ್ ಇದ್ದಕ್ಕಳು ಜಾಸ್ತಿ ಮಾಡಲಿ ಪೂರ ಮಾಡಿ 1 ಕಪ್ ಪಾಡಿ 1 ಕಪ್ ಶುಗರ್ ಮಾಡಿ ಸ್ಮಾಶ್ ಮಾಡ್ತದ ñakke ಅಂತದ ಫ್ರೂಟು ಸ್ಮ್ಯಾಶಿಗೆ ñakke ಅಂತಲಿ ಕಂಚನೆ ಏರ್ ಮಾತ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದಾರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲಿ ಇಂಕ್ಲೆ ಸಪೋರ್ಟ್ ಮಾಡ್ಲಿ ನನ್ನೆಲ್ಲ ವಿಡಿಯೋ ಮಲ್ತೊಂದು ఎక్కువ ಇಂತಹ ಸಪೋರ್ಟ್ ಇಂಕ್ಲೆ ಬೋಡಿ ಅಪ್ಪಲ ಇಂಚನೆ ತ್ರೀ ಪುನಗ ರೆಸಿಪಿ ಪೂರ ನಿಕಲ್ ಎದುರು ಕನಪ ತೂದು ನಿಕ್ಲೆ ಎಲ್ಲ ಮಾಡ್ಕೊಳ್ಳಿ ಅಂಡ ಸ್ಮ್ಯಾಶ್ ಅಂಡೆ ದೇಯ್ತ ಅಂಡ್ ಇದು ಸ್ಮ್ಯಾಶ್ ಅಂಡ ಯಾವು ನೆಕ್ಸ್ಟ್ ಬಜಿಲ್ನ ನಮ್ಮ ಒಂಚೂರು ಫ್ರೈ ಮಾಡ್ಬೇಕಂದು ಸರಿ ಡ್ರೈ ಫ್ರೈ ಆವಡ ಒಂದು ಇದು ಬಜಿಲ್ಲ ಕೊಟ್ಪುಗ ಫುಲ್ ಡ್ರೈ ಆವಡು ಇದು ಕ್ರಿಸ್ಪಿ ತಿಂದೆ ಅವಳೆ ಇದು ಪೊಡಿ ಅವಡೆ ಸರಿ ಮತ್ತೆ ಕಡಲೆನೆ ಕೊತ್ತಾರೆ ಕಡಲೆ ಕೊಟ್ಪುಗ ಡ್ರೈ ಆವಡು ಮಸ್ತ್ ಫ್ರೈ ಆಗುತ್ತೆ ಒಂಚೂರು ಫ್ರೈ ಆವಡು ಡ್ರೈ ಆದ ಆಯ್ತಾ ಚೋಲಿ ಫುಲ್ ತೆಪ್ಪೋಡು ಚೋಲ್ ತೆತ್ತದು ಫುಲ್ಲು ಸ್ಕ್ರಿಪ್ ಬೊಲ್ದು ಬೊಲ್ದು ಕ್ರಿಸ್ಪಿ ಆವಡತ್ತೆ ಒಂದು ಕಡಲೆ ಫೈನಲ್ ಪುತ್ತದಾಡು ದೆತ್ತ ಚೋಲಿ ಪುರ ದೆತ್ತದು ಫುಲ್ಲು ಫ್ರೆಶ್ ಕ್ರಿಸ್ಪಿ ಎಷ್ಟು ನಾನು 2 ಗ್ಲಾಸ್ 2 ಗ್ಲಾಸ್ ಉಂಡು ಅವಿನಿ ಓ ಅವಿಲ್ಲ ಪರ್ದು ಸ್ಮ್ಯಾಶ್ ಮಾಡ್ತೀನ ಅರ್ಧ ñakke ಮಾಡಿನ ನೆಕ್ಸ್ಟ್ ಅವಿ ನೆಕ್ಸ್ಟ್
ಅವೇನಮ್ಮ ಕಡಲೆ ಕಡಲೆ ಫುಲ್ ಬಾಡ್ರೇನೆ ಕಲರ್ ಉಂಡು ಟೂಟಿ ಫ್ರೂಟಿಯೋ ಕೊರಂಟ ದ್ರಾಕ್ಷಿ ಕ್ಯಾಶ್ಯೂ ನಟ್ ಬೊಕ್ಕ ದ್ರಾಕ್ಷೆ ಶೋಕು ತೋಜುನತೆ ಗೈಸ್ ಕಲರ್ ಉಂಡು ಕಲರ್ ವಿಚ್ ಕಲರ್ ಡೂ ಯು ಚೂಸ್ ಇಂಕ ಕೆಂಪುದಾವು ಈ ತಾಯಿ ಬೊಕ್ಕ ಕುಡ ಪಾಡ್ರುಂಡು ಫೈನಲಿ ಇತ್ತೆ ಮಿಲ್ಕ್ ಪಾಡ್ಗ ಕೋಲ್ಡ್ ಮಿಲ್ಕ್ ರೆಡಿ ಆಯ್ತಾ ಫೈನಲಿ ಇತ್ತ ಅವಿಲ್ ಮಿಲ್ಕ್ ರೆಡಿ ಆಂಡ್ ಇತ್ತ ನಮ್ಮ ಟೇಸ್ಟ್ ಮಲ್ಪುಗ ಇಂಚುಂಡು ತೂಕ ಬಲೆ ನಿಕ್ಕುಲ್ಲ ಬಲೆ ಫುಲ್ ಉಂಡು ಮಿಕ್ಸ್ ಮಲ್ಪುಂಡೆ ಮಿಕ್ಸ್ ಮಾಡ್ಕೊಂಡು ಫುಲ್ ಮಿಕ್ಸ್ ಮಲ್ಪುಡಿಗೆ ಡ್ರೈ ಫ್ರೂಟ್ಸ್ ಡ್ರೈ ಫ್ರೂಟ್ಸ್ ಟ್ಯೂಟಿ ಫ್ರೂಟಿ ಬಜ್ಜೀಲ್ ಪೂರ ಕಲರ್ ತೋಜು ಮಿಕ್ಸ್ ಮಾಡ್ತಂದಿಲ್ಲ ಅಮ್ಮಲ್ಲ ಮಿಕ್ಸ್ ಮಾಡ್ತಂದಿಲ್ಲ ಇದು ಫೈನಲಿ ಮಿಕ್ಸ್ಲ ಮಾಡ್ತದಾಂಡೆ ಇತ್ತೆ ನಮ್ಮ ತಿನ್ನ ರೆಡಿ ಅಂತ ತಿಂಕ ಶೋಗಲ್ ಕಡ್ಡೆ ಟೂಟಿ ಫ್ರೂಟಿ ಕ್ಯಾಶು ದ್ರಾಕ್ಷ ಮಾತರುಂಡು ಮಸ್ತ್ ಶೋಕಾದುಂಡು ನಿಕ್ಕ ಟ್ರೈ ಮಾಡ್ಕಲೆ ಪಲ್ಲೆ ಇಂಚ ಆತನದು ಈಗ ಟ್ರೈ ಮಾಡ್ಕೊಳ್ಳಿ ಜೋಕುಲೆಲ್ಲ ಕೊರೊಲಿ ಇಂಚಿನ ಕೂಡ ತಿಂಡ ಮಸ್ತ್ ತಂಪು ನೀನು ಖಾಲಿ ಮಾಡ್ತಾರೆ ಬಯ್ಯ ಮುಟ್ಟ ಬೋಡ ಯಾಕಂದ್ರೆ ಫುಲ್ ಉಂಟು ಲವಿನ್ ಮಿಲ್ಕ್ ಪರ್ದಾಂಡ್ ನಿಕುಲ್ಲ ಇಲ್ಲಡ್ಕುಲ್ದು ಟ್ರೈ ಮಾಡ್ಪುಲೆ ಅಂಚೆನೆ ಇನ್ನಿತ್ತ ವ್ಲಾಗ್ ಈಡೆಗೆ ಮುಗಿಂಡು ನನ್ನ ನೆಕ್ಸ್ಟ್ ರೆಸಿಪಿ ದೊಟ್ಟಿಗೆ ಬರ್ಪ ಆತ್ನೇಟ ಟೇಕ್ ಕೇರ್ ಬೈ ಲವ್ ಯು ಆಲ್ ಶೇರ್ ಸಪೋರ್ಟ್ ಮಾತ್ರ ಮಲ್ತೊಂದಿಪ್ಪುಲೆ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಬಾಯ್ ತಿಂಕುದಲ್ಲಿ ತಿಂಕು ಗೈಸ್ ತಿಂಕು ಯಾನ್ಕೇನ ಗುಂಜಿಲ ಗುರ್ಜಿಲ ಬೆಳಿಗ್ಗೆ ಕಲಕಮ್ಮ ಇಂದವಳು ಹೆಲೋ ಗುರುಬಾಯ್ ಯಾರ ನೀವು ಹೇಳೋ ಅಮ್ಮನಿಗೆ ಆಫೀಸಿಂದ ಕಾಲ್ ಬಂದಿತ್ತಂತೆ ನೀವು ಕರೆ ಮಾಡ್ತಿದ್ದಾರೆ ಬ್ಯುಸಿ ಆಗಿದ್ದಾರೆ